ಇಜ್ಜಿ ಜವು ಅಂದ್ಕೊಂಡು ಅವರ ಕನ್ಫ್ಯೂಸ್ ಆಗ್ಬಿಡು ಈರು ಮಕ್ಕಳ ತುಲೆ ಮೂಜಿ ಡ್ರೆಸ್ ಪತ್ತೊಂಡೆ ತೂಕ ಹೂ ಹಾಕೊಂಡು ಬಂದದ್ದು ತುಲೆ ಕುಡೋನಿ ಪತ್ತೊಂದು ಬತ್ತೆ ಮಸ್ತ್ ಜನ ಮುರಣಿಯನ್ನ ಹೇರ್ ಏನೋ ನಿಂತಿರು ಬಾಟಕ್ಸ್ ಟ್ರೀಟ್ಮೆಂಟ್ ಅತ್ತೆ ಮಲ್ದಿನಿ ಅಂಚೆನೆ ಮೂಲು ಫಾರ್ಮಲ್ ಇಡ್ಲುಂಡು ಏರೆಗೆ ಪುರ ಬಾಟಕ್ಸ್ ಟ್ರೀಟ್ಮೆಂಟ್ ಬೋರ್ಡು ಮುಲ್ಪ ಬಲ್ಲೆ ಮುಲ್ಪ ಅಂತ ಕಮ್ಮಿಗೆ ಉಂಡು ಯಾ ನಿತ್ಯ ತುಯಿನಿ ರೇಟ್ ಮುಲ್ಪ 6000 ಉಂಡು ದೇಪಣ್ಣ ದಾದ ಗೊತ್ತು ನಾ ಪಾಪ ಹೆಚ್ಚಿನ ಮಾತು ಇಂಚಲ್ಲ ಸೌಖ್ಯ ನಿನ್ನೆ ಸೊ ಮಾತಿರಿಲ್ಲ ಹೆಂಗಿನಮ್ಮೆ ಹೀಗಾಯ್ತು ನಮಸ್ತೆ ಹೆಂಗೆ ತೆಕ್ಕವರನ್ನ ನೀನು ಇಂಟ್ರೋ ಕೊರ್ನಾಗ ಆಣೆಗಳ ದಿಬ್ಬನ ಬಿದಾಡ್ಲು ಸೊ ಎನ್ನ ಪೂರ ಕುಜಲ್ ಪೂರ ಚಂಡಿ ಚಂಡಿ ಅಂಚೆ ಇಂಚೆನೆ ಬಿರ್ಕಿಲ್ ಮಾಡಿದೆ ಕ್ಲಿಪ್ಪುಲ ಮಾಡಿದೆ ಅಂಚೆ ಇಂಟ್ರೋ ಇನ್ನು ಸರಿಯಾಗಿ ಅಂತಿನ ತೆಲ್ಪು ನಿಂತೀರಿ ನಾನು ಇಂಟ್ರೋ ಅಂದ್ಕೊಂಡಾಗ ಆಣೆಗಳ ಬಿದಾಡಿಯ ನಾನು ಇನ್ನಿತ ಬ್ಲಾಗ್ ಬಿಡು ನಿಕ್ಲಿಗೆ ಹೆಂಗ್ಲ ಕುಂಟು ಶಾಪಿಂಗ್ ನನ್ನ ಮುಲ್ಪ ಮೆಹನಿಲ್ಲ ಬ್ಯಾಕ್ ಸೈಡ್ ಆಯ್ತು ಮ್ಯೂಸಿಕ್ ಏನೊಂದು ಸ್ವಲ್ಪ ಲೈಟಿಂಗ್ ಕೂಡ ತೋಜನ ಎಂಗ್ಲು ಆಲ್ರೆಡಿ ಲೇಟ್ ಆತುన్నారు ಬಿದಾಡ್ನಾಗ ಆಂಡ್ ಎಂಗಲೊಂಜಿ ಜೆಟ್ ಏರ್ವೇಸ್ ಉಂಡತ ಮೂಲು ಲ್ಯಾಂಡ್ ಆಂಡ್ ಕೊರಮಲ್ಡ್ ಲ್ಯಾಂಡ್ ಆಂಡ್ ಜೆಟ್ ಏರ್ವೇಸ್ ಕುಜಲ್ ಬಿಡ್ತೆ ಅಂಚೆನೆ ಕುಜಲ್ ಚಂಡಿ ಉಂಡು ಅಂಚ ಇಂಜಿರ್ ಭಯ ಅದು ಅಂಜಿರ್ ಭಯ ಒಂಜಿರ್ ಬಯ್ಯೆ ಆ ಸೈಡ್ ಭಯ ಅಂಜಿರ್ ಭಯ ಕುಜಲ್ ಪುರ ಚಂಡಿ ಉಂಡಿತ್ತೆ ಬರ್ಚೋಡು ಕುಜಲ್ ಬರ್ಚೋಡು ಬರ್ಚನೆಲ್ಲ ಪತ್ತೊಂದು ಬೈದೆ ಬ್ಯಾಗ್ ಬಾರ್ದೆ ಯಾರು ಬರ್ತಾನೆ ಆಂಡ್ ಕುಜಲ್ಪುರ ಅಲ್ಲ ಇತ್ತೆ ಬರ್ಚನೆಲ್ಲ ಬ್ಯಾಗಡೆ ಬಾಡೊಂದು ಕಂತಿನ ಇಟ್ಟಾಂಡು ಶೂ ಕಾಂಡು ಉಂಟಿಲ್ಲ ದಾದೇರ್ನ ದಾದನ್ನ ಹೊಂಡೇರು ಮೇರು ತುಲೆ ಮೂಜಿ ಡ್ರೆಸ್ ಪತ್ತೊಂಡೆ ತೂಕ ಹೂ ಹಾಕೊಂಡು ಬಂದದ್ದು ತುಲೆ ಮೂಜಿ ದೇತೊಂಡೆ ಇತ್ತೆ ನಾನು ಟೆಸ್ಟ್ ಬಂತೇನೆ ಎಲ್ಲೋ ಕಲರ್ ಎಡ್ಲಲ್ಲಿ ತೊಂಡೆ ಪಿಂಕ್ದು ಪೂರ ಮಾರ ಪಿಂಕ್ದ ಈ ಕಲರ್ ಎಂಚ ಉಂಟು ತೂಪೆರ ಪಾಡ್ದು ಟ್ರಯಲ್ ತೂಪೆ ಎಂಚ ಉಂಟು ಒಂದು ಹಂಗೆ ಬಿಡ್ತಾ ಇರೋದು ಒಂದು ಹಣ್ಣು ಹೆಚ್ಚಿ ಅಂಚೆನೆ ಬಿಡ್ತೇವೆ ಎಂಚೊಂಡು ಕಮ್ಮಿ ಇದೊಂದು ತುಳಿ
ಎಂಜಾಯ್. ತುಲೆ ಮೆರ್ನಂಗೆ ಅವಸ್ಥೆ ತುಲ ಮೇರೆಗೆ ನಾನು ಶರ್ಟ್ ದೆಪ್ಪರೆ ಪನೊಂದಿಲ್ಲ ಶರ್ಟ್ ಬುಡ್ಚಿಗೆ ಪ್ಯಾಂಟ್ ದೆತ್ತೀರು ಶರ್ಟ್ ದೆಗ್ಗಿ ಬುಡ್ಚಿ ತುಲ ಇಂಚೆನೆ ಬಂತು ನೀರು ಉಂಡು ಐಸ ಭಾರಿ ಶಕ್ತಿ ವಾವ್ ಎಷ್ಟು ರೇಟ್ ಅಣ್ಣ ಭಾರಿ ಶಕ್ತಿ ಉಪಡ ಉಪಡದ ಉಲಾಯ್ಡು ಟೀ ಶರ್ಟ್ ಬಿಡ್ಚ ನೀಕು ಸಪ್ರೇಟ್ ದಿಪ್ಪುಮೆ ಒಂಜಿ ವೈಟ್ ಟೀ ಶರ್ಟ್ ದಿಪ್ಪು ಎಡ್ಡದ ಓಕೆ ತ ಎಡ್ಡೆ ತುಲೆ ಕುಡೊಂಜಿ ಪತ್ತೊಂದು ಬತ್ತೆ ಒಂದು ಎಂಚಾಪುಂಡು ತೂಡು ಕಲರ್ ಎಂಚುಂಡು ಶೋಕುಂಡ ಎಂಚುಂಡು ಇತ್ತೆ ನಿಕುಲು ಪನ್ನೋಡು ಯಾನ್ ಏತು ಡ್ರೆಸ್ ತೆತ್ತೆ ಹೂ ಸೆಲೆಕ್ಟ್ ಮಂತ ಮೆಹಂದಿಗೆ ಹೂ ಪಾಡೋಂಗಿಲ್ಲ ಪನ್ನೋಡು ನಿಕುಲು ಓಕೆ ಎಸ್ ತುಲ ಮೆರ್ನಂಜಿ ಅವಸ್ಥೆ ತುಲ ಮೊಕುಲ್ ಪೂರ ರಡ್ ಡ್ರೆಸ್ ತಂದಿರು ಮೇರೆಗೆ ಶರ್ಟ್ ಬೋರ್ಡ್ ಅಂದಕ್ಕೆ ನಾ ಬುಡ್ಚಿಂದು ಬನ್ನೊಂದಿಲ್ಲೇರು ಏರ್ಲಿನ್ ನೋಡು ಪಾಪ ಈ ಜನಕ್ಕೆ ಹೆಂಗೆ ದೆತ್ತುದೆ ಉಪ್ಪು ಜಾಗ ಖಾಲಿ ಟೀ ಶರ್ಟ್ ದೆತ್ತೊಂಡಿರು ದೆತ್ತೊಂಡೆ ರಂದ್ ಹೆಂಗೆ ಸಾಕಾಣು ಯಾನೈತೆ ನನ್ನ ಊಪ್ರ ದೆತ್ತೊಂದೆ ಊಪ್ರ ಎಲ್ಲಂಜಿ ಪಾಡುವೆ ಬಣ್ಣದ ನಿಕ್ಕು ತೂಲೆ ಇತ್ತೆನ್ನ ಮಗಿ ಕೊಡೊಂಜಿ ಓವರ್ ಸೈಜ್ ಒಂಜಿ ಪತ್ತೊಂದು ಬಾರಿ ಪೋಯಿ ಹೆಚ್ಚದೊಂಜಿನ ತೂವಡಾಗಿ ಬಲಮೆ ಇಂಬೆಲ್ಲ ಸೋನುಲ ಆರ್ಲ ಒಂಜೇಲಕ್ಕ ದೆತ್ತುಕೊರ್ನಲ್ಲ ಓಪನ್ ಅನ್ಪುಗೆ ಎಡ್ಡೆದೋಜುನು ಸತ್ಯ ಎಡ್ಡೆದೋಜುನು ಬೇ ಎಡ್ಡೆದೋಜುನು ಬೇ ಎಡ್ಡೆದೋಜುನು ಬಿಜ್ಜು ಎಡ್ಡೆ ಉಂಡು ಮೇ ಆಯ್ಡೆ ಎಂಗಿನಕ್ಕೆ ಯಾನು ಪನ್ಪೆ ಎಡ್ಡೆದೋಜುನು ಸತ್ಯ ಓವರ್ ಸೈಜ್ ಇತ್ತೆ ಫ್ಯಾಷನ್ ಆತವು ಎಡ್ಡೆ ಉಂಡು ಸೂಪರ್ ಉಂಟು ಸ್ಕೆಲೆಟನ್ ಆತ ಅರಿಶು ಸೋನು ಈದಾಗ ಕುಡೊಂಜಿದೆ ತೊಂಜ ಒಂಜಿದೆ ತೊಂಡೆ ಶೋಕದ ಕುಡೊಂಜಿ ಮೆಹಂದಿಗೆ ಕುಡೊಂಜಿ ಬೇತೆ ದೆಪ್ಪಲ ಬನ್ನಗ ಬೊರ್ಚಿ ಆಯ್ಡ ಓವರ್ ಸೈಜ್ದ ಉಂಡು ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಅವು ಎಲ್ಲ ಜಿನಿಕ್ಲ ಮ್ಯಾಚಿಂಗ್ ಆಪುನದ ತುಲ ಇಂಬೆ ದೇತೊಂಡಕ್ಕೆ ಏನೊಂದು ಇಜ್ಜಿ ಕುಡೊಂಜಿ ದೇತೊಂದು ಬನ್ನಾಗ ದೇತೊಂದೊಂದು ಇಜ್ಜಿ ಏರ್ಲ ದೆತ್ತುಗರ್ನಾಗ ಬೊಡ್ಚಿಂದ ಪನ್ಪಿನ ಇಮ್ಮೆನ ಒಂಜಿ ಸ್ಯಾಂಪಲ್ನ ತೂಪಿನೇನು ಎಂಚಿನ ಸೇವಿಂಗ್ಸ್ ಒಂಜಿ ಸಾರದ ದೆತ್ತದ ಒಂಜಿ ಟೇರ್ ಡಬಲ್ ದೆತ್ತಿಲ್ಲ ಕಾಂಡು ಆಂಡು ಭರ್ಜರಿ ಒಂಜಿ ಶಾಪಿಂಗ್ ಆಂಡು ನಾನೊಂಜಿ ತಿಂದ್ರೆ ಒಂಜಿ ಪೋಕ ಆಂಡು ಅದೇ ತಿಂದ್ರೆ ಪೋಕದ ಪೋಪೇಸ್ ಯಾನು ಚಿಕನ್ ಮುರಣಿ ಪೋಯಿ ಇಂದು ಬನ್ನದಿತ್ತದ ಅಂಚ ಮುರಣಿ ಐತಿ ಇತ್ತೆ ಇನಿ ತಿನ್ಕಾಂಗ ಅದಮ್ಮೆ ಪೋಪೇಸ್ ಬೊಚ್ಚ ಅದಮ್ಮೆ ಪೊಯ್ ಎಂಕ್ ತಿನ್ಕಂದ ಆಪುನು ಇಲ್ಲಡುಂಡು ಗೀ ರೋಸ್ಟುದೊಂಡು ಕಜಿಪ್ಪು ಕೊಂಚ ಕಬಾಬುಗ್ಲ ಒಂತೆ ದೀದಿತ್ತೆ ನಿಕ್ಕು ತೂತಾರತ್ತ ಒಂಚೂರು ಚಿಕನ್ ಉರಿಪದಿತ್ತೆ ಅಂಚ ಅವು ಎಲ್ಲ ಮನ್ಪೆ ಅಂದ ಕಬಾಬು ಇತ್ತೆ ಒಂಜಿ ಪಾಪೇಜಿಗೆ ಪೊಯ್ ದಾದಾಪುಜಿ ಲೇಟ್ ಆತ ಅಡೆಗೆ ಬೊಚ್ಚ ಅಡೆಗೆ ಪೊಯ್ ಸೀದಾ ಮಿತ್ತು ಬೇಕು ಎಂಕಲು ಇಡೆಗೆ ಫಲ ಫಾರ್ಮಲ್ ಬರ್ತದೆ ಇಡೆಗೆ ಬರ್ತಾನೆ ಅವೇ ನಿಮಗೆ ಬನ್ನೋದಿಲ್ಲ ಅವ ರೆಗ್ಯುಲರ್ ಬರ್ತಾನೆ
ದುಮ್ಮುಪುರ ಇಮ್ಮೆನ ಸೋನು ಇಷ್ಟ ಐತೀನಿ ಇತ್ತು ಎಂಕ್ಲೆಲ್ಲ ಇಷ್ಟ ಆಗ್ಬೋದು ಅತ ನೇರ್ ಮನಿ ಪೂಜೆ ಆಮೇಲೆ ನಮ್ಮ ಏಪಲ್ಲ ಸ್ಪೆಷಲ್ ಅದೇ ನನಗೆ ಕ್ಯಾಮ್ರಾ ಗಂದಿ ಬೆಟ್ಟಿಗೆ ಮೇರೆ ನಾ ಬೋಲ್ತಿ ಬಂದ ಯಾನ ನಡು ಬದುಕಲ್ಲ ಮಾಡುತ್ತೆ ಶೋಕ್ತು ಎಂಜಿನ ಯಾನ ಪಾಡುವೆ ಒಂದು ಫ್ರೆಂಡ್ಸ್ ನಿಕ್ಲು ಪಲ್ಲೆ ಎನ್ನ ಒಂದು ನಡುಟು ಬದುಕಲ್ಲ ಮಾಡುದು ಎಂಚದೋಗಿ ನೋಡಿ ಹೆಡ್ ಹಾಪುಣ ಸೂಟ್ ಹಾಪುಣ ಎಂಕ್ ಈ ಟೈಪ್ದ ಹೇರ್ ಸ್ಟೈಲ್ ಪಲ್ಲೆ ಎಂಕ್ ಎಂಚದೋಗಿ ನಡುಟು ಬದುಕಲ್ಲ ನನ್ನ ಕೈ ಬೈ ಸ್ಟ್ರೇಟ್ ಇದೆ ಪೊಂಜಿ ಒಂಜಿ ಸ್ಟ್ರೇಟ್ ಇದೆ ഞാൻ ഏപ്പല്ല ഒന്നേ दादा मैं स्नैपचैट ಸೋನು ಸ್ನ್ಯಾಪ್ಚಾಟ್ ಹಿಡಿದ್ರು ವೈಟ್ಲೆ ಜನ ಬಾಲೆ ಗುಡ್ ಬಾಯ್ ಆಂಡ್ ಎಂಕ್ಲೊಂಜಿ ಬಾರಿ ಶೋಕದೊಂಜಿ ಬ್ಯಾಟಿಂಗ್ ಆಂಡ್ ನನ್ನ ಇಲ್ಲ ಕೊಂಜಿ ಪೂಪಿನಿ ಯಜಮಾನ್ರೆ ದಲ ಪನ್ನೆಂಡ ನಾಲೆಜ್ಜಿಗೆ ಒಂದು ಬರ್ಚಿತ್ತಿದ್ದು ಒಂದು ಬಕ ನಿಕ್ ಮೊಕ್ಕಲು ಎಣ್ಣೆರು ಯಾನ ಬೇರೆ ಕಿನ್ಕದು ಬನ್ಕೊಂಡು ಒಂದು ಪ್ರಬೋಡ ಡೈಲಾಗ್ ಇರ್ನ ಅಂಚ ಶೋಕಾಂಡು ಮಂಜಿ ಗಟ್ಟಿ ಆಂಡು ನನ್ನ ಇಲ್ಲಡೊಂಜಿ ಮನಸ್ಸು ಬೆರೆಜ್ಜಿ ಗೀ ರೋಸ್ಟ್ ಉಂಡು ನಾನು ಅವೇನು ಇನ್ನೊಮ್ಮೆ ಇಲ್ಲಡ ಗೀ ರೋಸ್ಟ್ ಉಂಡು ದಾದ ಬೆಚ್ಚ ಅಂದದ್ದು ಎಲ್ಲೆಗೆ ತಿನ್ಪಿ ದಾದಾ ಈ ತಿನ್ಪನ ಆಂಡ ಇಮ್ಮೆ ಪೊರ್ಲು ಎಂಗಲ ಪೂರ ತಿನ್ನಾಂಡು ಇಮ್ಮೆ ಪೊರ್ಲು ಪ್ಯಾಕ್ ಬಂದು ದೀತೆ ಸೋನು ದಾಗ್ ಮೇವು ದೀತಿ ನಂಚ ಆಂಡ ಇಮ್ಮೆ ದಾದ ಗೊತ್ತಿನ ಏಪಲಂಗಿ ಪ್ರತಿ ಸಲ ಬನ್ನಾಗಲ್ಲ ಸೋನಲ್ಲ ಮೇರ್ಲ ಡ್ರೆಸ್ ಬೋರ್ಡ್ ಅಂದಕ್ಕೆ ನನಗೆ ಬೊಡ್ಚಿಂದ ಮನ್ಪಿನ ಮೊಕ್ಕಲು ರಡ್ಡು ಸ್ಯಾಂಪಲ್ ಬೆಲಕಾನೆ ಆಯ್ಲ ಸೋನುಲ ಹಾಗೆ ತಿನ್ಪುನೆ ಕಾಣಕ್ಕೇನ್ವೆ ಬೆಲಕನೆ ಮೆರ್ಲಕಾನೆ ಇಜ್ಜಿ ಜವು ಅಂದ್ಕೊಂಡಿ ಅವರ ಕನ್ಫ್ಯೂಸ್ ಆಗ್ಬಿಡು ಈರು ಮಕ್ಕಳ ಅದ ಅದೇ ಇದು ಪಿಂಕ್ ಪಿಂಕ್ ತೋಜೋರಿ ಅತ್ತು ಯಾನ ಆಯ್ಗಂದು ಬನ್ನಿ ಸೋನಗೊಂದು ಬನ್ನಿ ಮೆರ್ಲಕಾನೆ ಕೊಡೋರ ಕರೆಕ್ಷನ್ ರೀಕರೆಕ್ಷನ್ ಅಂಚ ನನ್ನ ಗಂಡ ನೀನು ಬಾರಿ ಶೋಕು ಶೈನಿಂಗ್ ಆಗ ತೋಜು ಫೇಶಿಯಲ್ ಮಂತಿಲಕ ರನ್ ಮಂತಿಲಕ ತೋಜು ಅತ್ತೈ ಮೊಕ್ಕಲಂಗಿ ವ್ಯವಸ್ಥೆ ಇಲ್ಲ ಆಂಡು ಎಂಕ್ಲೊಂಜಿ ಬಾರಿ ಶೋಕದೊಂಜಿ ಶಾಪಿಂಗ್ ಆಂಡು ಅಂಚೆನೆ ನಿಕ್ಲೆ ಬನ್ಪಿಂದ ಅದು ಗೊತ್ತನ ಪಾಪ ಮಸ್ತ್ ಜನ ಮುರಣ್ಯನ್ನ ಹೇರ್ ಏನೊಂದು ಇತ್ತೇರು ಬಾಟಕ್ಸ್ ಟ್ರೀಟ್ಮೆಂಟ್ ಅಪ್ಪ ಮಲ್ದಿನಿ ಅಂಚೆನೆ ಮೂಲು ಫಾರ್ಮಲ್ ಉಂಡು ಏರೆಗೆ ಪುರ ಬಾಟಕ್ಸ್ ಟ್ರೀಟ್ಮೆಂಟ್ ಬೋರ್ಡ್ ಮುಲ್ಪ ಬಲ್ಲೆ ಮುಲ್ಪ ಅಂತ ಕಮ್ಮಿಗೆ ಉಂಡು ಯಾ ನಿತ್ಯ ತುಯಿನಿ ರೇಟ್ ಮುಲ್ಪ 6000 ಉಂಡು
ದೇಪಣ್ಣದ ಅದು ಗೊತ್ತುನ ಪಾಪ ಹೆಚ್ಚಿನಕ್ಲು ಕೆಲದಕ್ಲು 8,000 ರೇಟ್ ಜಾಸ್ತಿ ಹಣ್ಣು ಪಣ್ಣದು ಉಪ್ಪು ಇರತ್ತಾ ಮುಲ್ಪ ಒಂದು ಅಫೋರ್ಡೆಬಲ್ ಪ್ರೈಸ್ ಗುಂಡೆ ಅನಿತ್ಯ 6,000ಗೆ ಸೊ ಏರೆಗ್ಲ ಎನ್ನಂಚೆನೆ ಬಾಟಾಕ್ಸಿ ಟ್ರೀಟ್ಮೆಂಟ್ ಮನ್ ಪಡಿತನ ಇಡೆಗೆ ಬಲ್ಲಿ ಅಂಚ ಸೊ ಪಾಪ ಏರೆ ಕಾಣಲು ಒಂಜಿ ಹೆಲ್ಪ್ ಅವು ಭಾರಿ ಆಸೆ ಉಂಡು ಹೆಚ್ಚಿನಕ್ಲೆಗ್ ಅಂಚ ನಿತ್ಯ ತೂಯೆ ಮುಲ್ಪ ರೇಟ್ ಕಮ್ಮಿ ಉಂಡು 6,000 ಉಂಡು ಏರೆಗ್ಲ ಬೋಡಿತನ ಬಾಟಾಕ್ಸಿ ಟ್ರೀಟ್ಮೆಂಟ್ ಬಲ್ಲೆ ಇಡೆಗೆ ಅಂಚೆನೆ ಯಾನೊಂಜಿ ನೆಟೆನೆ ರೋಡ್ ವೀಡಿಯೋ ಎಲ್ಲ ಎಂಡ್ ಮಂತೊಂದುಲ್ಲೆ ವೀಡಿಯೋ ಎಂಡ್ ಮಂತು కదా ಓಕೆ ಮಸ್ತ್ ಸುಸ್ತಾತಂದು ಸುಸ್ತು ಪಂಡ ಮೊಕ್ಕಲೆ ರಡ್ಡು ಡ್ರೆಸ್ ಕೂಡ ದೆತ್ತುಕೊರ್ದು ಎಂಕ್ ಸುಸ್ತಾತನು ಯಾನ್ಲ ರಡ್ಡು ದೆತ್ತೊಂಡೆ ನಿಕುಲ್ ಪನ್ಲೆ ಯಾನು ಹೂವು ದೆತ್ತುದುಪ್ಪೆ ಪಂಡದು ಸೊ ವೀಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಮಾತಿರಿಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.